Hey guys, welcome back to my YouTube channel. Dadavani? Dani nani video ma. Mir bete dal tumon barra ide avi nim bari tinwata matti. ನಾನು ಅಂತ ಎನ್ನ ವಿಡಿಯೋಗೆ ಪಾಲ್ಪುಗ ಮುಕುಲ್ ಪೂರ ಹೊರ ಕಾಡಿಕ್ಕೆ ಬಿದ್ದಾಡ್ದೇರು ಪತ್ತೊಂದು ಅವು ಮಲ್ತಾನ್ ವಿಡಿಯೋ ಎನ್ನ ವಿಡಿಯೋ ಇಂಕ ಪಾರ್ಟಿ ಅಂತೀವಿ ಉಪ್ಪು ಓಡು ಇರು ಓಲ್ ಮಾರೆ ಗಾಲ್ಡಮ್ಮ ಇರು ಬೊಕ್ಕಡೆ ಇದು ಫೋನ್ ಮಾಡ್ತಾ ಸಾತಾಗಿ ಇತ್ತರ ಉಪ್ಪ ಎನ್ನದ ಆದಾತು ಇಜ್ಜವ ಎನ್ನದ ಎಂಗಿಲು ಬಣ್ಣಗೆ ಎಂಗಿಲು ಮುಲ್ಪೋಲ್ಲ ಪೂರ ಆದಾತು ದೇವರ ಸಾಕ್ಷಿ ಎಂಗಿಲು ಬಂಡ ಗಂಬದ ಗುಲ್ಲ ಅಪ್ಪ ಸೇ ಇದಾನಿ ಬೇಲ ಅಲ್ತದಲೆ ಕೊರ್ಮೆ ಅಲ್ಪ ಪಡ್ತಿದೀನಿ ನಾನು ಹರಿದು ಬೇರೆ ನಿಮಗೆ ಸ್ಟಾರ್ಟ್ ಮಾಡಿದೆ ಅಲ್ಲಿ ಸೀದಾ ಎದುರು ಮಾಡ್ದ ಆ ಬೇಲ ಕೊಡ್ತಿಲ್ಲ ಓ ಬಾಕ್ಸ್ ಬಿಟ್ಟೆ ಮೆಲ್ಲಯೇ ಓ ಅದು ಕ್ಯಾಬಿನ್ ಮಾಡಿದ ಆ ಬ್ಯಾನರ್ ಇವರೇ ಕಟ್ಟಿರಿ ಗಾಡಿ ಮಾತು ಮಾಡಿ ನಾನು ಅಡೆಗೆ ಪಾಪು ಏರಿಲ್ಲಿತ್ತೀನಿ ಯಾನಲ್ಲ ರವಿ ಅಣ್ಣೆ ಕಿಶೋರ್ ಅಣ್ಣ ರವಿ ಅಣ್ಣೆ ಲವರ್ ಬಾಯ್ ಪೂರಾ ಡನ್ ರಮಕ ಪಾಪರ ಅದು ಅನ್ನಿ ರವಿ ಅನ್ನದು ಬರುವ ವಾಪಸ್ ಅವು ಗೈಸ್ ಕಾಂಡೆ ಕಾಂಡೆನೆ ಇನ್ನೇನ ಅಂದು ಕುಲೋನು ಗೊಬ್ಬು ನೀನಿ ಚಿನ್ನ ಇತ್ತು ಬರ್ತು ಜೊತೆ ಒಂದು ಉಪ್ಪಿ ಚಿನ್ನ ಉಪ್ಪಿದಾರ್ದು ಉಪ್ಪಿ ಶಾಲೆಗೆ ಎಂತಿಲ್ಲ ದಾದಿ ಅಪ್ಪನಿ ಹೇಗಿತ್ತು ಕ್ಯಾಮರಾ ವಿಡಿಯೋ ಅಂತ ನಿಮ್ಗೆ ಗೊತ್ತಾಗ್ತಿಲ್ಲ ನಾನು ಮಲ್ಪದಿಲ್ಲ ಗೊತ್ತಾಗ್ತಿದ್ದೆ ನಮ್ಮ ವಿಡಿಯೋ ಅಂತೀರಿ ಅತ್ತೆ ಜಜ್ಜ ಹಾಂ ಒಬ್ಬ ಒಬ್ಬ ನಾವು ಕುಂಟು ಅರ್ಧ ದೀದು ಬೈದು ಆದಿತ್ತು ಚಿನ್ನು ಹಾಯ್ ಮಲ್ಪಲೆ ಚಿನ್ನು ಅಪ್ಪು ಹಾಯ್ ಮಪ್ಪಲೆ ಹಾಯ್ ಮಪ್ಪಲಿಯ ಹಾಯ್ ಅಲ್ಲಯ್ಯೋ ಹಾಯ್ ಗಾಯ್ಸ್ ಎಕಡೆ ಪಂಡ್ರೆ ಐಜಿ ಐಕಿತ್ತೆ ಪನೊಂದಲ್ಲೇ ಸೊ ಹೆಕಡೆ ದಿಂಚಿದಾದ ಪೂರ ಬೇಲೆ ಅನ್ ಬಂದು ಅಪ್ಡೇಟ್ ಮಾಡ್ತಾರೆ ಅಯ್ಯ ಬೊಕ್ಕ ಇನ್ನು ವೀಡಿಯೋ ಮಲ್ಪರ ಹಾಕೊಂಡತ್ತು ಕದೆ ಪಂಡ ಬೇಲೆ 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 ನುಂಡತ ಬೊಕ್ಕ ನೆಪ್ಪಿ ಎಗ್ ವೀಡಿಯೋ ಅಲ್ಪ ನಿಕ್ಕತ್ತು ಆ ವೀಡಿಯೋಲ ತೋಡು ಅಂಚೆ ಸೈಡ್ ಬೇಲೆಲ್ಲ ಹಾಕೊಂಡು ಓ ಅಲ್ತುಲಿಗೆ ಅವಲ್ತುಲಿಗೆ ಹಾಯ್ ಮಪ್ಲಿ ಹಾಯ್ ಹಾಯ್ ಗೈಸ್ ಬನ್ನಿ ಹಾಯ್ ಗಾಯ್ ಹಾಯ್ ಮಪ್ಲಿ ಹಾಯ್ ಮಾಡ್ತಾನೆ ಮಾತ್ರ ಹಾಯ್ ಮಾಡ್ತಾನೆ ಹಾಯ್ ಮಪ್ಲಿ ಸೊ ಇತ್ತ ಈ ಕೋಡೆ ಬಂದ ಕಡಿತೆ ಅವು ದದಂಡ ಹುರ್ಕರ್ದಿತ್ತು ಟೆನ್ಷನ್ ಬೊಕ್ಕ ಇಡ್ಲಿ ಎಕ್ಸ್ಟ್ರಾ ಬೇತೆ ಕನಾಯಿನಿ ಬೊಕ್ಕ ಕಜ್ಜಿಪ್ಪು ಗ್ರೈಂಡ್ ಮಾಡ್ತದೆ ಏರಿತ್ತೇನೆ ರೆಡಿ ಮಾಡ್ತದೆ ದಾದಿ ಹಾಂ ಬಲೆ ಹೋಯ್ತು ವರ್ಮಾರೆ ಹಂಡೆ ಇತ್ತೆ ರೆಡಿ ಮಾಡ್ತಿ ಏರಿತ್ತೆ ನಾನು ಇಂಕಿತ್ತೆ ಅಡ್ಡು ಬೇಲೆ ಕೊಡ್ತೇನೆ ತಾರೆ ಬೇರೆಲ್ಲ ಬೊಕ್ಕೊಂಜಿ ನೀರುಳ್ಳಿ ಗಡ್ಡೆ ಮಲ್ಪಾರೆ ಬೇಗಿತ್ತೆ ಫೀಡಿಂಗ್ ಮಾಡ್ತದೆ ಅವೇನು ಮಲ್ಪೋಡು ಇವಳು ಅರ್ಧದಾಡು ಒರೆಸಿದ್ದೀವಿ ಪೂರ ಬೇಲೆ ಆಯ್ ಬೊಕ್ಕನ್ನು ಒರೆಸಿದ್ದೆ ಗಡಿ ಗಡ್ಡಿ ಬೇಲೆ ಅಂತ ಐಕ್
ಬೊಕ್ಕ ಪಿದ ಎಲ್ಲ ನೀರ್ದಾಲ ಪಾದಿ ಬೊಕ್ಕನೆ ಬೈಯನ ಪೂರ ಒತ್ತಾರೆ ಬೊಕ್ಕ ಬೈಯನ ಒಂತ ಒತ್ತಾರ ನನ್ನ ಉಂಡು ಅವರು ಕರೆಕ್ಟ್ ಬೊಕ್ಕ ದೆಪ್ಪುಡು ಕುಂಟು ಪೂರ ಸೊಂಡು ಲಂಚೇನೆ ಲೆನ್ ಪೂರ ದೆಪ್ಪರೆ ಉಂಡು ಸೊ ಬೊಕ್ಕ ಬೀಟೆ ಮಲ್ಪ ಇತ್ತ ಬಾಬಾಗ ಫೀಡಿಂಗ್ ಮಲ್ಪ ಪೈ ಏಯ್ ಎಲ್ಲ ಓಕೆ ಊಟ ವಿಡಿಯೋ ಬಾಯ್. ಸೊ ನೀರುಳ್ಳಿ ಕಟ್ ಮಲ್ಪರೆ ಕುಲ್ಲಿ ಹೂ ಬೇಳೆ ಅಂಡಲ್ಲ ಅವು ಬೇಗ ಮಲ್ಪೊಲಿ ನೀರುಳ್ಳಿ ಕಟ್ ಮಲ್ಪನತ್ತು ಕನ್ನಡ ನೀರು ಜಪ್ಪುಂಡು. ಸೊ ದುಂಬುದ ಇತ್ತದ ನೇಮ ಪುಪ್ನೆಡ್ ದುಂಬು ಮದಿಮೆ ಆಪಿನಡ್ ದುಂಬು ಪೋತಿನ ದಿನತ ಪೂರ ಎನ್ನೊಂದು ಜಾಸ್ತಿ ಇತ್ತೆ ದಾಯಗ ಗೊತ್ತಜ್ಜಿ ಫುಲ್ ಜಾಲಿ ಆವಂತುಂಡು ದುಂಬು ಪೂರ ಪೋನಾಗ. ನೀರುಳ್ಳಿ ಕಟ್ ಮಾಡ್ತೆ ಬುಲ್ತದೆ ಅನ್ಸಲ್ಲ ನೀರುಳ್ಳಿ ಕಟ್ ಮಾಡ್ತೆ ನೋಡಿ ಹೂವು ಅಂಡಲ್ಲ ಅವು ನೀರುಳ್ಳಿ ಕಟ್ ಮಾಡ್ಕೊಂಡು ಹೆಚ್ಚಿನ ಇಂದೇನೆ ಚಪಾತಂ ಪೋಯ ಅನ್ನು ಟ್ರೈ ಪೋಡು ಶೈ ಫೀಲ್ ಆಗುಂಡು ಟ್ರೈ ಪೋಡ್ ಬದಲು ಬೇರೆ ಇದನ್ನು ಪತ್ತೊಂದು ಗ್ಯಾರಂಟಿ ತುಕ ಹತ್ತಿಗೆ ಪೂರ ಇಪ್ಪೇರ ಕಾರಿಂದ ಅದ ಕಂತೆ ತುಕ ಪತ್ತೊಂದು ಪೋಯಿ ಬಲೆ ಇಲ್ಲಿ ಪತ್ತೊಂದು ಪೋಯಿ ಬಂದು ಪಂಡ ಅದ ಮದಿ ಆಲ್ರೆಡಿ ಕೆಲವು ಮಾಡ್ತಾನೆ ವೀಡಿಯೋ ಒಂದು ಬೇಲೆ ನಾನು ಅಂತ ಒಂದು ಬೇಲೆ ಬೊಕ್ಕ ಕ್ಲೀನ್ ಬೊಕ್ಕ ಹೊರನೆ ಮಲ್ಪುದಾನೆ ಗಡಿ ಗಡಿ ಬೊಚ್ಚಿ ಬಯ್ಯಾನಾಗನೆ ಫುಲ್ ಕ್ಲೀನ್ ಅಡ್ಪುನ ಒಚ್ಚುನ ಪಿದಾಯಿ ಕ್ಲೀನ್ ಮಲ್ಪುನ ಈಪುನ ಪೂರ ಬೊಕ್ಕ ಫಸ್ಟಿಗಿತ್ತೆ ರಪ್ಪ ಬೇಲೆ ಆಡಿ ಬೊಕ್ಕ ಬೀಲೆ ಆದು ತಿಕ್ ಆಡ ಬೊಕ್ಕ ಮಲ್ಪ ವಿಡಿಯೋ ತುಕದಾದ ಓ ಯಾನ ಅಡ್ಯದೊಟ್ಟಿಗೆ ಕೋರಿದ ಕಜ್ಜಿಪ್ಪಾರ್ದು ತಿನ್ನೊಂದೆಲ್ಲ ಪುಳಿ ಮುಂಚಿ ಕೋರಿದ. ಸೊ ಟೇಸ್ಟ್ ಸೋಕಾದಿತ್ತಂಡ ಒಂದು ಖಾರ ಇಲ್ಲ ಕಂಡು ಬಟ್ ಅವು ಕರೆಕ್ಟ್ ಅಂಡು ಬೊಕ್ಕ. ಸೊ ಯಾ ಹಸ್ಬೆಂಡ್ ಫುಲ್ ಬೇಲೆ ಐತ ಆರೆ ಮಲ್ತೀನಿ ಕಜಿಪು ಯಾನ ಈಕೊಂತ ಹೆಲ್ಪ್ ಮಲ್ತೆ ಒಂತೆ ಪಂಡ ಓವು ಹೆಲ್ಪ್ ಮಲ್ಪರೆ ಅಪ್ಪಂಡ ಇಟ್ಟು ಅವಿನ್ ಮಲ್ತಾನ. ಸೊ ನನ್ನ ಇತ್ತೆ ಒಂತೆ ಪೊರ್ತಾಯಿ ಬೊಕ್ಕ ಬಿನ್ನೇರ್ನಾಕಿ ಬರ್ಪೇರು ಸೈಡ್ ದುಂಬು ಇತ್ತೆ ಮೀಯೋಡು ಬೊಕ್ಕ ಕ್ಲೀನ್ ಮಲ್ತು ಬೊಕ್ಕ ಮೀಯೋಡು. ಸೊ ಎನ್ನ ಬ್ಯಾಕ್ ಗ್ರೌಂಡ್ ಬಿಟ್ಟೆ ಸೌಂಡ್ ಮಲ್ತೊಂದುಲ್ಲೆ ಇಗ್ನೋರ್ ಮಲ್ಪುಲೆ. ಸೊ ಬೊಕ್ಕ ತಿಕ್ಕುವೆ ಫುಲ್ ಜಾಲಿ ಆವೊಂದಿತ್ತಂಡೆ ದಾದೆಗ್ ಗೊತ್ತಿಜ್ಜಿ ಪಂಡ ಜಾಸ್ತಿ ಪೊರ್ತು ಎಂಕ್ಲೆ ನೇಮದವುಲೆ ಇತ್ತೊಂದಿತ್ತ ಯಾನು ಜಾಸ್ತಿ ನೇಮದವುಲೆ ನೇಮ ಪೂರ ತುಯರೆ ಫುಲ್ ಉಂತೊಂದಿತ್ತೆ. ಬಟ್ ಇತ್ತೆ ಈತ್ ಕೈತಲೆ ಇತ್ತಂಡಲ ಎಂಕು ಪೋಯರ ಒಂದಿಜ್ಜಿ ಮಸ್ತ್ ಪೊರ್ತುಂತಾರೆ ಅಪ್ಪುಜಿ ದಾಯೆ ಪಂಡ ಬಾಲೆ ಇಲ್ಲೆತ ಅಂಚಾದ್. ಸೊ ಯಾನ್ ಬೇಗ ಬೇಗ ಕುಂಟು ಪೂರ ಮರ್ತ್ ದಿಯೆ ಪೂರ ಒತ್ತಾರೆ ಮಲ್ತ್ ದಿಯೆ ಬೊಕ್ಕ ಹಸ್ಬೆಂಡ್ ಜಾಲ್ಗ್ ನೀರ್ ಪಾಡ್ಯೆರ್ ಯಾನ್ ರಪ ರಪ ಆಡ್ತೆ ಟೈಮ್ ಲ್ಯಾಪ್ಸ್ ಇಂಚ ತೂಯರೆ ಖುಷಿ ಆಪುಂಡು ಬೇಲೆ ರಪ ರಪ ಮಲ್ಪುನೆನ್. ಸೊ ಬೊಕ್ಕ ಜಗಳಿಗ್ಲ ಒಂತೆ ನೀರ್ ಪೂರ ಪಾಡ್ದು ಅತ್ತ. ಸೊ ಪೂರ ಕ್ಲೀನಿಂಗ್ ಆಯೆ ಬೊಕ್ಕ ಮೀದ್ ಬೊಕ್ಕ ಬಿನ್ನೆರ್ ಬರ್ಪುನೆ ರೆಡಿ ಆಯ. ಭಾರತ್ ಮಾತಾ ಕಿ ಜೈ, ಭಾರತ್ ಮಾತಾ ಕಿ ಜೈ, ಭಾರತ್ ಜೈ, ಭಾರತ್ ಜೈ, ಭಾರತ್ ಜೈ. ಅಪ್ಪ ಏ ಅಪ್ಪ ಭಾರತ್ ಮಾತಾ ಕಿ ಜೈ. ಸೊ ಬೇಲೆ ಪೂರ ಅಂಡ್ ನಾನು ನೀರು ಒಂಜಿ ಬಾಕಿ ಬೊಕ್ಕ ಬಿನ್ನೆರ್ ಬರ ಮಾತ್ರ ಬಾಕಿ ಬೊಕ್ಕ ಪೂರ ಬೇಲೆ ಆಂಡ್ ದಾದ ಪೂರ ಮಲ್ತದ ನೇಮಗ್ ಗೌಜಿ ಗಮ್ಮತ್ತದ ಅದು ಮಲ್ತದ ಅಂದು ಇಟ್ಲೆ ತೋರಿಸ್ಪಾದೆ ಬಾಲಿ ಬೈ. ಸೊ ಫಸ್ಟಿಗೆ ಮೋಲು ಕೋರಿ ಪುಳಿ ಮುಂಚಿ ಮಲ್ತದ ಬೊಕ್ಕ ತೋರಿಸ್ಪಾನ ಬೊಕ್ಕ ನೆಟ್ ಕಬಾಬ್ ಉಂಡು ಇತ್ತೆ ತೋಚ್ಪಾರ ಅಪ್ಪುಜಿ ಬೊಕ್ಕ ಏನ ರೆಡಿ ಆದು ಪೂರ ಮನಸ್ನಾಗ ತೋಚ್ಪಾವೆ. ಒಂದು ಮೀನು ಫ್ರೈ ಉಂಡು, ಮೀನು ಫ್ರೈ ಬಂಗುಡೆ ಫ್ರೈ ಇಲ್ಲಿ ಬಂಗುಡೆ ಫ್ರೈ ಬಂಗುಡೆ ಫ್ರೈ ಗೈಸ್ ಅಂಡೆ ನೆಕ್ಸ್ಟ್ ವೆಜ್ ದಕ್ಲೆದಲ್ಲ ಗೋಡತ್ತ ವೆಜ್ ದಕ್ಲೆಗೆ ಮೂಲು ತೊಲೆ ದಾಲ್ ಸಾರು ಬೊಕ್ಕ
ನುಪ್ಪು ಬೊಕ್ಕ ಇಡ್ಲಿ ಉಂತೆ ಆರ್ಡರ್ ಮಾಡ್ತ ಕನಪಾಯಿನಿ ಬೊಕ್ಕ ಅಡ್ಡೆ ಮಾಡ್ತೀನಿ ಮೈತದು ಅವನ ನಮ್ಮ ಕೇಕ್ ತನಕ ಕಟ್ ಮಾಡ್ತೀನಿ ಅನೇ ಕಟ್ತಚ್ ಬಂದ ಸೊ ಅವೇ ಅಂಚ ಇತ್ತ ಬಗ್ಗೆ ಉಂಡು ಬೊಕ್ಕ ಸ್ಪ್ರೈಟ್ ಉಂಡು ಬೊಕ್ಕ ಕೆಲವೇರೆಗೆ ಬೇತದ ಅದು ಕೂಡ ಅವಳು ಉಂಡು ಸ್ಪ್ರೈಟ್ ಉಂಡು ಅವು ಫ್ರಿಜ್ ಅವಳುಂಟು ಅಂಗಡಿಡು ಕೋಲ್ಡ್ ಎಪ್ಪಾಡು ಅವಳುಂಡು ಬೊಕ್ಕ ಬಿನ್ನರ್ನಾಕಿ ಬತ್ತಿ ಬೊಕ್ಕ ಕರ್ನಾಟಕದಲ್ಲಿ ಇತ್ತನೆ ಕನ್ನಡದ ಅವು ಕೋಲ್ಡ್ ಪೊಪ್ಪಿನ ಬೊಚ್ಚಿ ಆಯ್ತಂಡು ಸೊ ಇದು ಪೂರ ಅಂಡು ಪೂರ ಬೇಲೆ ಅಂಡು ಒತ್ತಾರೆ ಪೂರ ಮಲ್ತು ಬೀದ ಅಂಡು ನನ್ನದಾಳು ಬಾಕಿಚ್ಚು ಸೊ ನನ್ನದಾಳಿಜ್ಜಿ ನನ್ನ ಅತ್ತೆ ಮತ್ತು ಬರ್ತದೆ ಬಿನ್ನರ್ನಾಕಿದ್ರು ಬರ್ತಿತ್ತು ಮತ್ತು 5 ಗಂಟೆ ಅಂಡು ಸೊ ಆಯ್ದು ದುಂಬು ಕಜ್ಜಿ ಪಾದಿತ್ತು ಮೀಯೋಡು ಮೀದು ಬೊಕ್ಕ ಬಾಲೆ ಮೀ ಪಾದು ಒತ್ತಾರೆ ನಾನು ಒಂದು ತಾಂಡು ಪೂರ ನಾನು ಕ್ಲೀನಿಂಗ್ ಹಾಕಿ ನಾನು ಸೊ ಬುಕ್ಕ ಬಿನ್ನರ್ ಪೂರ ಬತ್ತಿ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಾಡ್ದೆ ಫ್ರೈ ತಿನ್ನೋದು ಲಾಲು ಕೊರಿ ತಿನ್ಪ ಜಾಲಿಗೆ ಏ ಓ ಅಡ್ಡೇ ಅನ್ ಮಾಡ್ತೀನಿ ಎಂಚಿನ ಸುಲಭ ಈ ತೂಕ ಮಲ್ಪ ಅಡ್ಡೆ ಎಲ್ಲ ಸಾಂಬಾರ್ಲ ಯಾನ್ ಮಾಡ್ತೀನಿ ಪುಳಿ ಮುಂಚಿ ಫ್ರೈ ಯಾರು ಮಾಡ್ತೀನಿ ಪುಳಿ ಮುಂಚಿಂದು ಒತ್ತಿ ಅವು ಫ್ರೈ ಪುಳಿ ಮುಂಚು ಕೋರಿದ ಪುಳಿ ಮುಂಚಿ ಐಕ್ ನೀರುಳ್ಳಿ ಕಟ್ ಮಾಡ್ತೀನಿ ನಾನು ತಾರಾಯಿದ ಪೇರ್ ದತ್ತೀನಿ ನಾನು ತಾರಾಯಿ ಪೇರಿ ನೀ ನಾನು ಬೇತೆ ಟ್ರೈನರ್ ಚಾರ್ ಪತ್ತ ಬೋಡಿಗೆಪ್ಪು ಅವು ಪತ್ತಲ್ಲೇ ಫಸ್ಟ್ ಅವು ಮೆಲ್ಲ ಮಾರಯ್ಯ ಬೊಚ್ಚಿ ಮಾರೆ ಬೊಚ್ಚಿ ಹಾ ಮೆಲ್ಲ ಇತ್ತೆ ಕಂಟೆಂಟ್ ತಿಕ್ಕೊಂಡು ವಿಡಿಯೋ ಅಲ್ಲೇ ಪಾತಲ್ಲೇ ಹಾ ಮೆಲ್ಲ ಮಾಮನ ಚಡ್ಡಿ ದೋಸ್ತು ಗೊಬ್ಬೋದಲ್ಲಿ ಮಾಮನ ಚಡ್ಡಿ ದೋಸ್ತು ನೋಡಿ ಮಾಮಗೆ ಅಪ್ಪನ ಚಡ್ಡಿ ದೋಸ್ತು ಮಾಮನ ಚಡ್ಡಿ ದೋಸ್ತು ಸಾರಿ ಗ್ರಾಮರ್ ಮಿಸ್ಟೇಕ್ ಅಂಡ್ ಅಪ್ಪನ ಚಡ್ಡಿ ದೋಸ್ತು ಬಾರಿ ಸರ್ಲಿ ಅಂಡ್ ಬುಲಿ ಪಾನಾಗ ಬೊಕ್ಕ ಪೋಪಿದು ಐದು ತುಂಬು ಮಾಡ್ತೀನಿ ಐಡನ್ನು ಪೆಜ್ಜ ಅಂದುಲ್ಲೇ काय अड्डादिला ओ निकुलंजीला तले ಈ ನಾಯಿ ಬರ ಬುಗ್ಗಿ ಬರ ಇಂತೆ ಬಾಯ ಅರ್ಜಿನ ಇತ್ತೆ ಈದ್ ವಲ್ಲ ಕೈಲ ಅಡ್ಡದಿ ಹಾಲ ಬರಿತ್ತೆ ಈದ್ ವಲ್ಲ ಬಾಯ ಅಡ್ಡ ಕೈಲ ಅಡ್ಡದಿ ಆಡಿ ಇಲ್ಲ ನಾವು ಇಬ್ರು ಸಹ ಒಟ್ಟಿಗೆ ಬಾಯ ಕಳಿಸ್ತಿದ್ದೇವ ಅವ್ರು ನೋಡಿದಾಗ್ಬೋದು ಅದೆಲ್ಲ ರಪ್ಪ ಗೊತ್ತಾಗ್ತದೆ ಅಂದಿ ಮಲ್ಲಜ್ಜಿ ನಮ್ಮ ಎಂಕ್ಲಿತ್ತು 4 ಜನ ಇನ್ನ ವಿಡಿಯೋ ಮಾಡ್ತದೆ 8 ಜನ ತೂಪೇರು ವಿಡಿಯೋ ಮಾಡ್ತಿರ್ತೆ ಇನ್ನ ಬಾತದೆ ರೈಸ್ ಉಣ್ಮೂಡು ಡಾತ ಬುಲಿಪಾಯದ ದಾದಿ ವಿಡಿಯೋ ಮಾಡ್ತಿದ್ದೆ
ಇರ್ನ ಫ್ಯಾಮಿಲಿ ದಾರು ಬರ್ತೀನಿ ಅದೇ ಅವ್ರು ಪೋಪಿನ್ ಪಕ್ಕ ಅರ್ಪೇರು